ಹಾಯ್, ನಮಸ್ಕಾರ ಮಾತೆರೆಗ್ಲ. ಎಂಕುಲು ಇತ್ತೆ ಕುತ್ತರ್ಗ್ ಪಿದಡ್ನಿ. ಕುತ್ತರ್ಡ್ ನಮ್ಮ ಅಜ್ಜನ ಕಟ್ಟೆಗೆ ಪೋದು, ಕೈ ಮುಗಿದ ಬೊಕ್ಕ ಆಂಟಿನಡೆ ಪೋದು, ಅವ್ಲು ಮಾಮ ಹುಷಾರಿಜ್ಜಾರ ಅಂಚ ಅರೆನ್ ತೂದು ಬರ್ಕಂದ. ಅಂಚ ಬೊಕ್ಕ ಅಲ್ತರ್ದು ಸೀದಾ ನಮ್ಮ ಮಜ್ಜಿ ದೇವಸ್ಥಾನ ಪೋದು, ಪಿರ ಮಾಮನಕ್ಲೆಲ್ಲಡೆ ಪೋದು, ವನಸಾದ ಪೂರ ಬರ್ಪಿನ ಪ್ಲ್ಯಾನ್. ಅಂಚ ಪಿದಡ್ನಿ. ಅಂಚ ಮುಲ್ಪ ಬೊಂಡ ಪರ್ರೆ ಸ್ಟಾಪ್ ಮಲ್ದ. ಬಾವೆ ತಿನ್ನೊಂದುಲ್ಲೆರ್ ಫ್ಯಾನ್ಸ್. ಸೂಪರ್ ಉಂಡು. ಬರ್ಲಾಕ್ ಉಂಡದಮ್ಮ, ಶೋಕ್ ಉಂಡು ಬಾವೈತ. ಗೆಂದಳ ಬಂದಿಟ್ಟು ನಮ್ಮ ಊರ್ದ. ಇಂದು ಊರ್ದ ಬೊಂಡ ಇಂದು ಇನ್ನೇನೆ ಮನ್ಪಿನತ್ತ ಊರ್ದ ಬೊಂಡ. ಗೆಂದ ತಮಿಳ್ನಾಡು ಬರ್ತೀನಿ. ತಮಿಳ್ನಾಡುದನ್ನ. ತಮಿಳ್ನಾಡು ಗೆಂದಳ. ಬಾರಿ ಶೋಕ್. ಓ, ಪಚ್ಚೆ ಕಲರ್ದ ಊರ್ ನಮ್ಮ ಊರುಡು ಪಚ್ಚೆ ಆಪಿನತ ಗೆಂದಲಿ. ಆ ಆರೆಂಜ್ ಇಲ್ಲ ಆಪುಂಡತ ಏನ ಗೆಂದಲಿ. ಸಾಯಿಗ್ ಬಾವೆದ ಒಂಜಿ ಗುರ್ತಾತನ್ ಬಾವೆ ಬಾವೆ ಅನ್ಪುಂಡು. ಅಜ್ಜನ ಕಟ್ಟದ ಚಕ್ಕುಲಿ ಬೊಕ್ಕ ಬೀಡ ಪೂರ ಉಂಡು ಅಜ್ಜ. ಆ ಸಾಯಿಡಲ್ಲ ಉಂಡು ಚಕ್ಕುಲಿ. ಮೂಲು ಫಿನಿಶ್ ಆಂಡ್. ಸಾಗರ್ ಪಿರ ಅಜ್ಜನ ಕಟ್ಟೆದಾಗೆ ತೊನ್ನಲ್ಲ ಖಾಲಿ ಅಂಡ ಅಂದ. ಈಗ ಪಿರ ಪೋದು ರಡ್ಡ್ ಪ್ಯಾಕೆಟ್ ಕಂತೀರ್. ಅಪಿದಾಯರು ಬಾರಿ ಶೋಕ್ ಉಂಡು ಟೇಸ್ಟ್. ಅಯ್ಯೋ, ಈ ಸಾಯಿ ಎಂಕ್ ಕೋಡೆ ಬತ್ತಂದಲ್ಲ ಒಂಜಿ ಟಾರ್ಚರ್. ಜ್ವರ ಇಜ್ಜ ಯಾಂಬರ್ ಪೂಜೆ ತುಲೆ. ಮೂಲ್ ಪೂರ ಕೆಲವು ಉಂಡು. ಬಾಬಣ್ಣನ ಕೋರಿ ಮಾತ ಈತ್ ಎನಕ್ಕೆ ಮನ್ಪೇರು, ವಾಟರ್ ಆ್ಯಪಲ್ಸ್ ಮನ್ಪೇರು ಏನ ಜಮ್ಮುನೆ ಇರಳ್ಳೆ. ಈತ್ ಕೊಯ್ಯ ಆಂಟಿನ ನೇಬರ್ ನಿಲ್ಲಡಿತ್ತಂಡ ನನಲ್ಲಿ ಇತ್ತುಂಡ. ಐಟ್ ಮಲ್ ಮಸ್ತ್ ಮಲ್ಲ ಮಲ್ಲ ಪಿಜ್ಜಿನ ಉಂಡು. ಅವು ಮೇಯ್ಕ್ ಪೂರ ಬರ್ಕೊಂಡು ತಬ್ಬೂರಿಗೆ. ಅಂಚ ಇಂದು ಈತ್ ಕೊಯ್ಯ. ಯಾವ ಒಂಜಿ ಆಸೆಗೆ ತಿಂದ್ರೆ ತಿಕ್ಕಣ. ಹಿಂಗೆ ಆಸೆ ಇತ್ತು ನೀನು ತಿಂದ್ರೆ. ಮತ್ತೆ ಮಜ್ಜಿ ದೇವಸ್ಥಾನಕ್ಕೆ ಬತ್ತ. ದೇವಸ್ಥಾನ ಬಂದ್ ಉಂಡು ಬಂದ ಎನ್ನುವೆ. ಬೊಕ್ಕ ಮುಲ್ತುರ್ದು ಬೊಕ್ಕ ಮಾಮಿನಡೆ ಬೊಕ್ಕ ಅವ್ಲು ವನಸು. ಎಂಕ್ಲು ಬ್ರೇಕ್ಫಾಸ್ಟ್ಲ ಸರಿ ಮಂದು ಜದ ಶೋ ಆಂದಿಯಾ ಶೋಕ್ ಮಲ್ದಿರ್. ಲಾಸ್ಟ್ ಇಯರ್ ಇಂದು ಶೀಟ್ ಪೂರ ಎಜ್ಜಾಂಡ್. ಒಂದು ಪೂರ ಎಜ್ಜಾಂಡ್ ಲಾಸ್ಟ್ ಇಯರ್. ಮತ್ತೆ ಶೋಕ್ ಮಲ್ದೇರ್. ಖಾರ ದೆಕ್ಕಗ ಊರ್ದ ಕೋರಿ, ಪುಳಿ ಮುಂಚಿ ಬೊಕ್ಕ ಕಲಿ ಮಾಮಿನ ಸ್ಪೆಷಲ್. ತಿನ್ಕ ಬಾರಿ ಟೇಸ್ಟಿ ಆತ. ಸಾಯಿ, ಕೆಲವು ಬಿರಿಯಾನಿ, ರೊಟ್ಟಿ ಸಾರು, ಕಬಾಬ್, ಚಿಕನ್ ಸುಕ್ಕ, ಚಿಕನ್ ಏನೈತಿ, ಚಿಕನ್ ಸುಕ್ಕ, ಚಿಕನ್ ಎಂಕ್ ತಾರಾಯಿ ಪಾಡ್ನ ಚಿಕನ್ ಇಷ್ಟ ಆತ. ಅಂಚಾರ ಇಂದು ಮಂತಿತ್ತಾರೆ. ಚಿಕನ್ ಪುಳಿ ಮುಂಚಿ ಕೆಲವು ಐಟಮ್ ಆತನು. ಒಕ್ಲೆ ಬೇಲೆಜ್ಜಿ ಲಾದ ಬಸ್ ಪೋಂಡ. ಏನ ಮಾಮನೊಟ್ಟಿಗೆ ಬೈಕ್ ಡುಲ್ಲೆ, ಸ್ಕೂಟರ್ ಡುಲ್ಲೆ. ಮುಲ್ಪ ನನೊಂಜಿ ಮಿತ್ತಿಲ್ಲ ಉಂಡು. ಅಡೆ ಪೋಂದಿಲ್ಲ. ಬರ್ಪಾ ಆಂಟಿ ಇಲ್ಲೆರೋಲ್ ಪೋಯೆರ್. ಅವಾಯ್ತಾ ಆ ಒಂದು ಉಪ್ಪಿನ ಆ ಬಿಲ್ಡಿಂಗ್ ಐತೆ ಬನ್ನಿ. ಹಾಂ, ಮೊಕುಲ್ನ ಮೂಲು ಯುವಕ ಮಂಡಲ ಒಂದುಂಡು. ಏರಿಯಾ ಗಂಡಲ ಸ್ಪಾನ್ಸರ್ ಮನ್ಪರಿತ್ತನ ಮನ್ಪೊಲಿ. ಎಡ್ಡೆ ಬೇಲೆ ಮಂತೊಂದು. ಜಿಲ್ಲಾಗ್ ಬತ್ತ ಮೂಲು ನಾನೊಂಜಿ ಮಾಮಿನಡೆ. ಅಯ್ಯಮ್ಮ ಅಯ್ಯಮ್ಮ. ಹಾಂ, ಸನ್ಸೆಟ್ ಒಂದುಂಡು. ಈ ನಮಸ್ಕಾರ ಮಾತೆರೆಗ್ಲ. ಎಂಕ್ಲಿತ್ತೆ ಕುಡುಪು ಟೆಂಪಲ್ ಬತ್ತ. ಒಂಜಾಂಡ್ ಗಂಟೆ ನೆಡ್ದು ನಮಕ್ ಬ್ಯಾಂಕ್ ಅಂತ ಬೇಲೆ ಇತ್ತುಂಡು. ಲಾಕ್ ದೀಪಿನ ಬೊಕ್ಕ ಬ್ಯಾಂಕ್ ದ ಪೂರ ಏನು ಎಲ್ಲೆಲ್ಲಿ ಕೆಲಸ ಇತ್ತು ನಾವೇನು ಪೂರ ಮುಗಿತಾ. ಅಂಚೆತ್ತ ಕುಡುಪು ಟೆಂಪಲ್ ಕೈ ಮುಗಿದು ಪೋಯಿಂದು ಬತ್ತ. ದಯಪಂಡ ನಾನ ದಯಪಂಡ ನಾನ ದಿನ ಒಂಜಿ 4 ದಿನ ಉಪ್ಪುನು. ಎಡ್ದುಂಬು ಟೆಂಪಲ್ ಬೊಕ್ಕ ಬ್ಯಾಂಕ್ ದ ಪೂರ ಬೇಲೆ ಕ್ಲಿಯರ್ ಆವಡೊಂದು ಬರ್ತೀನಿ. ಟೆಂಪಲ್ ಪೋಪಿನಡೆ ಪೂರ ಪೋತು ಜನ ಕೆಲವು ದೇಕು ಏತ್ ಆಪುನ ಪೋಪಿ. ಚಪ್ಪಲ್ ನೇಟೆ ದೀಕತೆ ಅಂಚ ಬೆಚ್ಚೆಜ್ಜಿ. ಓ ಮಿತ್ತುದ ಅವು ಇಂದು ಏನ ಪನ್ಪಿನ ಐಕ ಅವು ಏನ ಪನ್ಪಿರ ಐಕ ಆರ್ಚ್ ಏನ ಗೋಪುರ. ಹಾಂ, ಅವು ಗೆತ್ತೆರ್ ರೋಡ್ಗೊಂದು ಅವೊಂಜಿ ಮೆಮೊರಿ ಮಾರ. ಎಂಕ್ಲು ಸ್ಕೂಲು ಪೋನ ಪೂರ ದಿನೋಲ ತೂವೊಂದು ಪೋಂತ ಅದ ಸ್ಕೂಲ್ ಪೂರ ಪೋನಾಗ ಯಾನ್ ದಿನೋಲ ತೂವೊಂದು ಪೋಂತಿನ. ಬೆಚ್ಚ ಬೆಚ್ಚ ಬೆಚ್ಚ. ವಾವ್ ಅಮ್ಮ, ಜಾರುಂಡು ಮೆಲ್ಲ ಮಿತ್ತಡ್ದೆ ಕಾರ್ ಮುರ್ಕಾಲೆ. ಹ್ಮ್. Sai Sai, don't do that. ಎಂಕ್ಲೆಗ್ಲ ತಲುಪಲ್ಲ ಮಂಚನುಲ್ಲ. ಹ್ಞೂ, ಯಾವ ವಿನೀತ್ ಒಲ್ಲೆ ನೀರ್. ಎಂಕಲ್ ಕುಡುಪು ಟೆಂಪಲ್ ಪೋದು ಬತ್ತ ಅಲ್ಪನೆ ವನಸ್ಲ ಇತ್ತುಂಡು ಲಾಯ್ಕ್ದ ವನಸ್. ವನಸ್ ಪಾಯಸ ಪೂರ ತಿಂದದು ಇತ್ತ. ಒಂಚೂರು ಶಾಪಿಂಗ್ ಉಂಡು ಅಂಚ ಜಯಲಕ್ಷ್ಮಿ ಬತ್ತ. ಎಂಗ್ಲ ಸಾಯಿಗ್ ದಾದ ಅಂದಿಜ್ಜಿ, ಒಟ್ಟಾರೆ ಊರಿಗೆ ಬರ್ತದ ಅಂಚ. ಇತ್ತೆ ಜಯಲಕ್ಷ್ಮಿ ಬತ್ತ, ಮಸ್ತ್ ದಾಲ ಇಜ್ಜಿ ಒಂತೆ ಶಾಪಿಂಗ್ ಉಂಡು ಅಂಚ ಮಲ್ತದ. ಬೊಕ್ಕ ಮಮ್ಮಿನ ಅಪಾಯಿಂಟ್ಮೆಂಟ್ ಉಂಡು, ಐಕ್ ಪೋರೆ ಉಂಡು. ಬೊಕ್ಕ ಅಮ್ಮ, ಅವು ಕಲರ್ ಸಾರಿ ತುಲೆ ಮೂಲ್ದೆ ಶೋಕುಂಡದ ಅಲ್ಲೇ ಮೂಲು ಹೋರ್ಡಿಂಗ್ಸ್ ಸ್ವಲ್ಪ. ಐಡಿಯಲ್ ಕೆಫೆ ಬತ್ತಿತ್ತು ಪೂರ. ಅಂದು ನಾವು ಗೆತೊನ್ನೋ ಏನೇ ಮೇರ್ಗೆ ಗೆತೊನ್ನೇನು. ಬಜ್ಜೆ ಏನೋ ಗೋಲ್ಡಿ ಬಜ್ಜೆ ಏನೋ ಬೊಡ್ಗೆ ಆಗ. ಸ್ಮೆಲ್ ಬರ್ಪುಂಡು ಬಲೆ ಪಿರ. ಏನಾ ಪಲ್ಲೆ ಏನಪ್ಪ? ನೀರು ಸ್ಕೂಲ್ ಉಂಡು ಇರೆ ಬಾರೆ ನಾವೇ ಊರಾವೆ ಪಲ್ಲೆ ಇಡೆ. ಆ ಇಡೆ ಬಲ್ಲೆ ಇರೆಗ್ ಇಷ್ಟನೇ ಮೂಲು. ಬಾರೇನು ಇಷ್ಟ ಇರೆಗ್? ಬೊಕ್ಕ ಏನು ಇಷ್ಟ? ಊರು ಇಷ್ಟನೇ ಇರೆಗ? ಹಾ, ಬೊಕ್ಕ ಬಹರೇನ್ ಸ್ಕೂಲಿಗೆ ಏರ್ ಪೋಪಿನಿ? ಅಯ್ಯಪ್ಪ, ಊರು ಬೋಡೆ. ಬೊಕ್ಕ ಬಹರೇನ್ಗೆ ಏರ್ ಪೋಪಿನಿ? ಅಯ್ಯೋ ಮಮ್ಮ. ಓಕೆ ಓಕೆ. ಸಾಗರ್, ಯಾನ್ಲ ಇರ ಪೋಪಿನತೆ. ಈ ನಂತುರೊಂಜಿ ಏನ ಬ್ಲಾಕ್ ನನ ಮುಲ್ತ ಸಿಗ್ನಲ್ ಏಪ ಆಪಿನ, ಒಂದು ಏಪ ಸಮ ಆಪಿನ ಗೊತ್ತುಜಿ. ವಾ ನಮೂನೆದ ಬ್ಲಾಕ್ ಏನ ಸಾಯಿ? ಬಸ್ ದೂರ ಪೋಪಿನಿ ನಮ್ಮ ಬಸ್ ಪೋಯ್ ಜತ್ತದ ಬೇಗ ಪೋಪ. ಅಕಲ ಅಂಡಲ ಒಂಜಿ ಅಕಲ್ ಅಕಲ್ ಆತಿಗೆ ಏನ ಪನ್ಪಿನಿ ಅಡ್ಜಸ್ಟ್ ಮಂತೊಂದು ರಾಕೆಟ್ ಕೊನೆಲ್ಲ ಕೊನ್ಪೇರು ಸಾಯ್ ತೆಲ್ಪೆರತ್ತೆ. ಏನ ಟ್ರಾಫಿಕ್ ಏಪಾಡ್ದು ಉಲ್ಲ ಎಂಕಲ್ ಮೂಲು ಸ್ಟಕ್ ಅದು. ಎಂಕಲ್ ಲಾಸ್ಟ್ ಇಯರ್ ತಿಂತಿನ ಸ್ಪಾಟೆಡ್ ಮೂಲು ಇಂದು ಏನ ಪ್ಲೇಸ್ ಮೀತನೋ ಎಯ್ಯಾಡಿಡ್. ಎಂಕಲ್ನ ಫೇವ್ರೆಟ್ ಸ್ಪಾಟ್. ಮಟನ್ ಲಿವರ್ಗೆ ತೊಂಡ, ಚಿಕನ್ ಸುಕ್ಕಾಗೆ ತೊಂಡ, ಬೊಕ್ಕ ಮುದ್ದೆಗೆ ತೊಂಡ. ಯಾನ್ ಪೂರ ಗೆತೊಂದು ಪೋ ತೋಚವೆ ಅಂಚ. ಇಂದು ಎನ್ನ ಅಣ್ಣೆ ಎಲ್ಲ ತುಂಬ ಇದ್ದೀನಿ ಲಾಸ್ಟ್ ಟೈಮ್ ಮೂಲು ತಿಂಡ್ರೆ ಅಂಚ. ಎಂಕ್ಲೆಗ್ ಇಷ್ಟ ಅದು ಈ ಸಲಲ್ಲ ನಾಡೊಂದು ಬರ್ತೀನಿ. ಇಲ್ಲಡ ಆ್ಯಕ್ಚುಲಿ ಕಜಿಪುರ ಉಂಡು. ಇನ್ನಿತ ರಾತ್ರಿದ ಡಿನ್ನರ್ ಜೋಳ ರೊಟ್ಟಿ, ರಾಗಿ ಮುದ್ದೆ ಉಂಡು, ಬೊಕ್ಕ ಹರಿಯಲಿ ಕಬಾಬ್ ಉಂಡು, ಬೊಕ್ಕ ಮಟನ್ ಲಿವರ್, ಬೊಕ್ಕ ಮಟನ್ ಬೋಟಿ ದಾದ ಗೊತ್ತು ಜಂಗ ಸುಕ್ಕನ ದಾದ ನಾನು. ಬೊಕ್ಕ ಚಿಕನ್ ದ ಸಾರು ಉಂಡು ಪಂಡ ಮುದ್ದೆಗ್ ಬೈದಿನ. ಅನ್ಪಿನಿ ಪೇರಂಗ ಬೊಕ್ಕ ಮ್ಯಾಂಗೋ ಕಟ್ ಮಲ್ತೊಂದುಲ್ಲ. ಭಯಂಕರ ಗಟ್ಟಿ ಉಂಡು. ಕಾಯ ಕಾಯಿಗೆ ಗೈಸ್. ಮುಂಚಿನ ಸಕ್ಕರೆ. ಸಕ್ಕರೆ. ಮುಂಚಿನ ಉಪ್ಪು. ಅಕ್ಕ, ಏನು ಫ್ರಿಡ್ಜ್ ದಿಂದಾ? ಓಯ್ನ? ದಿಂದಾ? ಅವೇನು? ಅವ್ರು ಇತ್ತ ಕಂತಿನ. ನೆರ್ಪೇರುತ್ತೆ ಬತ್ತೇರಿ ಇರ್ ಬಲ್ಲೆ. ಚಿಕ್ಕ ಐತೆ, ರೌಂಡ್ಗೆ ಲೆತ್ತೊಂಪೋಪು ಚೀರೆ ಕತ್ತಲ ಉಂಡು. ಅವಳು ಇಂದು ಬರ್ಪುಂಡು, ಟೈಗರ್ ಬರ್ಪುಂಡು. ಬೇ ಬ್ಯಾಡ್ ಬಾಯ್. ಆಯ್ ಬಾಹರೇನ್ ಬರ್ಪು ಜಗತ್ತಿತ್ತೆ. ದೊಡ್ಡ ಬತ್ತೆರೋಲು ಬೆತ್ತಗನ ಪೇರು ಪ್ಲಾಂಟ್ಗ್. ಹಾಂ, ಹಾಕಂಡ. ಆ ಯಾಗ ತೋಜಾರ ಪಿದಾಯಿ ಪೊಪ್ಪಿನ. ಇಜ್ಜಿ ಇಜ್ಜಿ, ಇತ್ತ ನೈಟ್ ರೌಂಡ್ ಪೂರ ಬೋರಜ್ಜಿ.